बड़ा था, बड़ा है, बहुत बड़ा है, बहुत बड़ा है। Hi friends, good evening. Welcome to my YouTube channel Vishal Kotari Vlogs Solo Hunter. So ಇನ್ನಿತರ ನಮ್ಮ ಸ್ಪಾಟ್ ಸೇಮ್ ಸ್ಪಾಟ್ ಲಾಸ್ಟ್ ಟೈಮ್ ಬರಕೂಡ ಪತ್ತಿನ ಸೇಮ್ ಸ್ಪಾಟ್. ಸೊ ಇನಿ ನೀರು ಮತ್ತು ಓಕೆ ಉಂಡು, ಗಾಳಿ ಮತ್ತು ಕ್ಲಿಯರ್ ಉಂಡು, ಎಕ್ದಮ್ ಶಾಂತ ಉಂಡು, ಮೀನು ತಿಕ್ಕೆರ ಚಾನ್ಸ್ ಉಂಡು. ಇನಿ ಆಂಡಲ ನಮ್ಮ ಈ ದಿನತ್ತ ಲಕ್ಕ ಎಂಚೊಂಡು ಒಂದು ಗೊತ್ತುಜ್ಜಿ ಟ್ರೈ ಮಲ್ಪುಗ ಅಫಿಷಿಯಲ್ ಅದು ಈ ಪ್ಲೇಸ್ ತಪ್ಪುದಾರೆ ಎಂಕ್ ಮುಲ್ಪ ಪಂಡ್ರೆ ಆಪುಜಿದೆ ಪಂಡ ಅಫಿಷಿಯಲ್ ಅದು ಮುಲ್ಪ ಫಿಶಿಂಗ್ ಅಲೌಡ್ ಇಜ್ಜಿ ಆ್ಯಕ್ಚುಲಿ. ಸೊ ನಿಕುಲ್ದು ಈ ಪ್ಲೇಸ್ ತೂಲೆ ನಿಕುಲೆ ಅರ್ಥ ಮಾಡ್ತಾನೆ ಓ ಪ್ಲೇಸ್ ಬಂದು. ಸೊ ನಮ್ಮ ಫಿಶಿಂಗ್ ಸ್ಟಾರ್ಟ್ ಮಲ್ಪುಗ ಏರ್ ಮತ್ತು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಆಯ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ಒಂಜಿ ಫಿಶಿಂಗ್ ಸ್ಪೋರ್ಟ್ಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ, ಅಂಚನೆ ಬೆಲ್ ಐಕಾನ್ ಒತ್ತುದು ನೋಟಿಫಿಕೇಶನ್ ಬರ್ಪುಲೆಕ್ಕ ಸೆಟ್ ಮನ್ತೊನ್ಲೆ. ಸೊ ಫಿಶಿಂಗ್ ಸ್ಟಾರ್ಟ್ ಮನ್ಪುಗ. ಲೈಸೆನ್ಸ್ ಇಲ್ಲ Only you catch fish. Arja, you know that? Yeah, that is small. That's coming. Catch? No. If you're coming, the fish are running. That's why. How can we run? What? I said, if you're coming, the fish scared because of your tongue. They're running. No, no, no. मुश्किल है, वो मालूम है, वो नजदीक था. बड़ा था, बड़ा है, बहुत बड़ा है, बहुत बड़ा है. वो येलो कलर है. हाँ, अयो वो आँख में लगा. ಯೆಸ್ ಮೀನು ಹಾಕಿದ್ರೆ ರಂಜಿ. माशाल्लाह. वो इधर पकड़ाओ गाइस, सोसा एस्टोन में ಥ್ಯಾಂಕ್ಸ್ ಅಡ್ಡ ವರಣ ಗಿಟ್ಟಿ ಗೈಸ್ ಹೋಗಿ ಮೀನು ತಿಕ್ಕೊಂಡು ಫ್ರೆಂಡ್ಸ್ ಇಲ್ಲಿ ದಿನ ಬರ ಕೂಡ ಸುಂದು ಏತ್ ವೆಯ್ಟ್ ಉಂಡು ಬಂದು ಕುಕ್ಕ ಮಿಷಿನ್ ಆನ್ ಮಂತಂದುಲ್ಲೆ 0 Wow.
2.535 2.535 kg. ಸೊ ಗೈಸ್ ಇನ್ನಿತ್ತ ಫಿಶಿಂಗ್ ಮುಗಿಂಡು ಸಪೋರ್ಟ್ ಮಂತಿನ ಮಾತೆರೆಗಳ ಮಸ್ತ್ ಥ್ಯಾಂಕ್ಸ್. ಸೊ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ಕಗ. ಅಂಟಿಲ್ ದೆನ್ ಬಾಯ್, ಗುಡ್ ನೈಟ್.